ಹಾಯ್ ಫ್ರೆಂಡ್ಸ್, ನಮಸ್ಕಾರ ಮಾತಿರಿಗ್ಲ. ಇನಿ ನಮ್ಮ ಬಂಗುಡೆ ಫ್ರೈ ಮಲ್ಪುಗ. ಬಂಗುಡೆ ಫ್ರೈ ಬೆತೆ ಬೆತೆ ನಮ್ಮನೆಡು ಮಲ್ಪರ ಆಪುಡು. ಇನಿ ನಿಕ್ಲೆ ಗುಂಜಾನು ಸುಲಾಭಡು ಭಾರಿ ರುಚಿಯಾದ ಮಲ್ಪುನಂಚಿತ್ನ ರೆಸಿಪಿನು ತೋಚ್ಪವೆ. ಬಲೆ ಎಂಚ ಮಲ್ಪುನೊಂದು ತೂಕನಮ ಮೂಲಿಯಾನು ರಡ್ಡು ಬಂಗುಡೆ ದತ್ತುಂದೆ. ಒಂದು ಮೀಡಿಯಮ್ ಸೈಜ್ ಉಂಡು, ಪಂಡ ಕಿನ್ಯ ಮತ್ತೆ ಮಲ್ಲನೆ ಉಂಡು. ನನ್ನ ಪೊರ್ಲುಡಿಂಚ ದೆಕ್ಕದು ಇಂಚ ಕಟ್ ಮಲ್ತು ದತ್ತುನೋಡು ಮದ್ದೆಡು. ಈತ ನಮ್ಮ ನೆಕ್ ಮಸಾಲೆ ತಯಾರು ಮಲ್ಪುಗ. ಮುಲು ಕಿನ್ಯ ಮಿಕ್ಸಿ ಜಾರ್ ದತ್ತುಂದೆ. ನೆಕ್ ಒಂಜಿ 5 ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ, ಬೊಕ್ಕ ಒಂಜಿ ಅರ್ಧ ಇಂಚಿದಾತು ಶುಂಠಿ ನೆನ್ಪುರ ಕಿನ್ಯ ಕಟ್ ಮಲ್ತದು ಪಾಡ್ದಾನು. ನೆಕ್ಕಿತ್ತೆ ಒಂಜಿ ಚಮಚ ಮುಂಚಿದ ಪೊಡಿ ಮಲ್ಲ ಚಮಚೋಡು, ಕಿನ್ಯ ಚಮಚೋಡು ಒಂಜಿ ಚಮಚ ಜೀರಿಗೆ, ಕೊತ್ತಂಬರಿದ ಪೊಡಿ ಒಂಜಿ ಕಿನ್ಯ ಚಮಚೋಡು, ಎಡ್ಡೆ ಮುಂಚಿ ಕಿನ್ಯ ಚಮಚೋಡು ಒಂಜಿ ಚಮಚ, ಅರ್ಧ ಚಮಚದಾತು ಮಂಜುಲ್ದ ಪೊಡಿ, ಉಪ್ಪು ಒಂಜಿ ಚಮಚ ಪಾಡೊಂದುಲ್ಲೇನು. ಇತನೆಕ್ ಬೇವ್ರ ಸೊಪ್ಪು ಪಾಡ್ಗ. ಬೇವ್ರ ಸೊಪ್ಪು ಪಾಂಡ ಪರಿಮಳ ಲಾಯ್ಕ್ ಬರ್ಪುಂಡು ಮೀನು ಫ್ರೈದ. ಇತನೆಕ್ ಲಿಂಬೆ ಪುಳಿದ ರಸ ಪಾಡೊಂದುಲ್ಲೆ, ಒಂಜಿ ಮಲ್ಲ ಲಿಂಬೆ ಪುಳಿದು ಯಾನ್ ಪುಂಟುದು ರಸದೇ ಇದೆ. ಇತ್ತೆ ಒಂದು ಲಾಯ್ಕ್ ಮಲ್ತದಿಂಚ ಪೇಸ್ಟ್ ಮಲ್ಪುಗ. ಒಂತೆ ನೀರು ಪಾಡ್ದು ಪೇಸ್ಟ್ ಮಲ್ಪೊಡು. ಜಾಸ್ತಿ ನೀರ್ಲ ಮಲ್ಪರವಲ್ಲಿ ತುಲೆಂಚ ದಪ್ಪ ಪೇಸ್ಟ್ ಮಲ್ತತ್ತು ನೋಡು ತುಲೆ. ಇದು ಒಂದು ಪೇಸ್ಟ್ನು ಯಾನು ಒಂಜಿ ಮಲ್ಲ ಬೌಲಿಗೆ ಪಾಡೊಂದುಲ್ಲೆ. ನೆಕ್ಕಿತ್ತೆ ಅರಿತ ಪೊಡಿ ಪಾಡೊಂದುಲ್ಲೆ. ಒಂಜಿ 2 ಚಮಚ ನಮ್ಮ ಅರಿತ ಪೊಡಿ ಪಾಡ್ಗ, 2 ಕಿನ್ಯ ಚಮಚೋಡು. ನಿಕುಲ್ ಬೋಂಡ ಮೈದಾ ಹಿಟ್ಟು ಇಜಿಂದ ಕಾರ್ನ್ಫ್ಲವರ್ಲ ಪಾಡುಲಿ ಪಾಂಡ ಅರಿತ ಹಿಟ್ಟು ಪಾಂಡ ಕ್ರಿಸ್ಪಿ ಹಾಕೊಂಡು ಮೀನು ಫ್ರೈ. ದೆನ್ ಲಾಯ್ಕ್ ಮಲ್ತಿತ್ತೆ ಫ್ರೈ ಮಿಕ್ಸ್ ಮಲ್ಪುಗ. ಇತ್ತನೆಕ್ಕೆ ಯಾನು ಒಂದು ಮೀನನ್ನು ಜದೀದು ಮಸಾಲೆ ಪೂರ ಲಾಯ್ಕಡು ಪಾಡೊಂದು. ಲಾಯ್ಕಡು ಕಟ್ಟು ಪೂರ ಮಸಾಲೆ ಪೋಡು. ಕುಡೊಂಜಿ ಮೀನಿಲ್ಲ ಅಂಚನೆ ದೀದು ಒಂದು ಮಸಾಲೆನು ಪಾಡ್ಗ. ಒಂದು ಈತು ಮಸಾಲೆ ಕರೆಕ್ಟ್ ಹಾಪುಣದಕ್ಕೆ ಫುಲ್ಲು ನಮ್ಮ ಮದ್ದೆಡು ಪೂರ ಸರಿ ದಿಂಜದು ಪಾಡೋಡು. ಒಂದೇ ನಿತ್ಯ ಅರ್ಧ ಗಂಟೆ ಮ್ಯಾರಿನೇಟ್ ಅವರ ದೀಕ ಮೂಲಿತ್ತೆ ಅರ್ಧ ಗಂಟೆ ಆಡು ಯಾನೊಂಜಿ ಪ್ಯಾನ್ ದೆತ್ತುಂದೆ. ಐಕ್ ತಾರದೆಣ್ಣೆ ಪಾಡ್ದೆ 3 ಚಮಚ. ಇತ್ತೆ ನಮ್ಮ ಮೀನಿನ ಇಟ್ಟು ದೀದು ಫ್ರೈ ಮಲ್ಪುಗ ತುಲೆಂಚ. ಇತ್ತೆ ಒಂಜಿ ಸೈಡ್ ಮೀನು ಒಂಜಿ 10 ನಿಮಿಷ ಕಾಯೋಡು. ಗ್ಯಾಸ್ ಮಸ್ತ್ ಸ್ಲೋ ದಿವೋಡು, ಇಂಚಿಂದ ಅವು ಕರಂಚುಂಡು. ಒಂದೇನು ಸ್ಲೋ ಗ್ಯಾಸ್ಡು ಕಾಯಿಗ ನಮ್ಮ ಇತ್ತೆ 10 ನಿಮಿಷ ಆಡು ತುಲೆ ಒಂಜಿ ಸೈಡ್ ಕಾಯ್ದು. ನಿತ್ತೆ ನಮ್ಮವೇನು ಮಗತು ಪಾಡ್ಗ ಜಾಗ್ರತೆಡು ಮಗತು ಪಾಡೋಡು. ಇಂಚಿನ ಮಸಾಲೆ ಪೂರ ಬುಡ್ಪುನ ಚಾನ್ಸ್ ಉಪ್ಪುಂಡು ತುಲೆಂಚ. ಇತ್ತೆ ಕುಡೊಂಜಿ ಮೀನೆಲ್ಲಾನು ಮಗತು ಪಾಡುವೆ. ಇತ್ತೆ ಒಂದು ಕುಡೊಂಜಿ ಸೈಡ್ ಅಂಚನೆ 10 ನಿಮಿಷ ಕಾಯಾಡು ಸ್ಲೋ ಗ್ಯಾಸ್ಡು. ಇತ್ತೆ 10 ನಿಮಿಷ ಆಡು ತುಲೆ ಮೀನು ಫ್ರೈ ಆತಂಡು ರೆಡಿ ಆತಂಡು. 2 ಸೈಡ್ಲ ಲಾಯ್ಕಡು ಫ್ರೈ ಆತನೊಂದು. ಇತ್ತೆ ನಮ್ಮ ಒಂದು ಮೀನಿನ ಪ್ಯಾನ್ ಹಿಡ್ದು ದೆಪ್ಪುಗ. ಫ್ರೆಂಡ್ಸ್, ಮೀನು ಫ್ರೈ ರೆಡಿ ಆತಂಡು ಮತ್ತು ತುಲೆ ಮಸ್ತ್ ರುಚಿ ಆತನೊಂದು. ಎನ್ನ ಒಂದು ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ ಅನ್ನೋ ಚಾನೆಲ್ನ. ಥ್ಯಾಂಕ್ಸ್ ಮಾತಿರಿಗ್ಲ.